ಬಾಲ್ ಗೆ ಕೂಲ್ ಹೆಂಗ ಬಾಲ್ ಮಾರ ಬಾಲ್ ಮಾಡಿ ಬಾಲ್. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರ್ ಪೂರ ಏರ್ ಮತ್ತೆ ಇನ್ನು ವೀಡಿಯೋನು ಫಸ್ಟ್ ಟೈಮ್ ತೊಗೊಂಡುಲ್ಲರ ಆಲ್ಮೋಸ್ಟ್ ಫಸ್ಟ್ ಟೈಮೇ ಉಪ್ಪು ದ್ಯಾಪನ್ನ ಗುಂದೇನ ಸೆಕೆಂಡ್ ಬ್ಲಾಗ್ ಅಂಚಾದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೇನೆ ಬೆಲ್ ಐಕಾನ್ಲ ಪ್ರೆಸ್ ಮಲ್ಪ್ಲೆ ಏರ್ ಮತ್ತೆ ಇನ್ನು ಯೂಟ್ಯೂಬ್ ಚಾನಲನ್ನು ಆಲ್ರೆಡಿ ಸಬ್ಸ್ಕ್ರೈಬ್ ಮಲ್ದಾರ ಥ್ಯಾಂಕ್ ಯು ಅಂಚೇನೆ ಬೆಲ್ ಐಕಾನ್ಲ ಪ್ರೆಸ್ ಮಲ್ಪ್ಲೆ ದ್ಯಾಪನ್ನಾಗ ಯಾನ್ ನೆಕ್ಸ್ಟ್ ಪಾಡಿನ ವೀಡಿಯೋದ ನಿಕ್ಲಿಗೆ ನೋಟಿಫಿಕೇಶನ್ ಬರ್ಪುಂಡು ಅಂಚಾದೇನೋ ವೀಡಿಯೋ ನಿಕ್ಕುಲು ಬೇಗ ಬೇಗ ತೂವೊಲಿ. ಅಂಚೆನೆ ಒಂಜಿ ಗುಡ್ ನ್ಯೂಸ್ಲ ಉಂಡು ಅವೇ ನಾನು ಲಾಸ್ಟಿಗೆ ಬಂದ್ಪುಜಿ ದ್ಯಾಪನ್ನ ಪೂರ ಸ್ಕಿಪ್ ಮಲ್ತುಪೋದು ಲಾಸ್ಟಿಗೆ ತೂಪಾರು ಐಕೆ ಮಿಡ್ಲ್ ಡೇ ಒಲ್ಪಂಡೆಲ್ಲ ಪನ್ಪೆಯಾನು ಸ್ಮಾರ್ಟ್ ನಮ್ಮ ಕೊಡೆ ಡೇ ಟು ಡೇ ಬಂದು ಒಂಜಿ ಶಾಪಿಂಗ್ ಸೆಂಟರ್ ಪೋದಿತ್ತ ಅಲ್ಪ ಎಡ್ಡೆಡ್ಡೆ ಕಲೆಕ್ಷನ್ ಉಂಡು. ಲೇಡೀಸ್ ಅವಡ್, ಜೆಂಟ್ಸ್ ಅವಡ್, ಬೇಬೀಸ್ನ ಅವಡ್ ಎಡ್ಡೆಡ್ಡೆ ಕಲೆಕ್ಷನ್ ಉಂಡು. ಲೇಡೀಸ್ನ ಇಡ್ ನಮಕ್ ಟೀ ಶರ್ಟ್, ಕ್ರಾಪ್ ಟಾಪ್ ಅವಡ್, ಲಾಂಗ್ ಡ್ರೆಸ್ ಅವಡ್, ಚಪ್ಪಲ್, ಬ್ಯಾಗ್ ಓಮತ ಬೋಡು ಪೂರ ತಿಕ್ಕೊಂಡು ಅವಳ ಕಮ್ಮಿಗೆ 100-400 ರೂಪಾಯಿದ ಉಲಾಯ್ ತಿಕ್ಕೊಂಡು ಎಡ್ಡೆ ಕ್ವಾಲಿಟಿದ. ಅಂಚೆನೆ ಬಾಯ್ಸ್ನ ಇಟ್ಲ ಒಂಜಿ ಟೀ ಶರ್ಟ್ ಪೂರ ಒಂಜಿ 100-200 ರೂಪಾಯಿದ ಉಲಾಯಿಡ್ ಎಡ್ಡೆಡ್ಡೆ ಟೀ ಶರ್ಟ್ ಪೂರ ಉಂಡು. ಅಂಚೆನೆ ಬೇಬೀಸ್ನಂತೂ ಪನ್ಪಿನೇ ಬುಡ್ಚಿ ಈತ ಲಾಯ್ಕೊಂಡು ಪನ್ನಾಗ ತೂನಾಗ ಖುಷಿ ಆಪುಂಡು, ಖುಷಿ ಲಾಪುನ್ ಬೇಜಾರಲ್ಲ ಆಪುಂಡು. ದಾಯಪನ್ನಾಗ ನಮ್ಮನಲ್ಪ ಬಾಲ್ ತೊಟ್ಟಿಲಿಗೆ ಒಂಜಿ ಬಾಲೆಗೆ ಏತ ನಾಡಿಂಡಲ್ಲಿ ಒಂಜಿ ಕಿಂಜ ಬಾಲೆಗೆ ಒಂಜಿ ಅಂಗಿ ತಿಕ್ಕುಜಿ ನಮ್ಮ ಮಲ್ಲ ಅಂಗಿ ಕಂತದ ಗೊಂಬೆದಲ್ಲೇ ಕಲ್ ರೆಡಿ ಮಲ್ಪ ಇತ್ತು ಮಲ್ಲ ಅಂಗಿ ಪಾಡ್ದು ಅಂಡ ಮುಲ್ಪ ಕಿಂಜ ಪಿಟ್ಟಿ ಬಾಬನಕಲ್ಲ ಅಂಗಿ ತೂನಾಗ ಮಸ್ತ್ ಆಶೆ ಆಪುಂಡು. ಅಂಚೆನೆ ಅವೇನು ಅನ್ನುವಂಥ ವೀಡಿಯೋ ಎಲ್ಲ ಮಲ್ದೇನೆ ಕೆಲಕ್ಕೆ ತೋಚ್ಪಾವಡು ಪಂದು ಅಂಚದು ಬಲೆ ಅಂತ ವೀಡಿಯೋ ಮಲ್ದಿನ ಒಂದು ತೂಕ ಮೇಡಮ್ ಪಿದಾಡಿಯರು ಶಾಪಿಂಗಿಗೆ ಏನೇ ಫುಲ್ ಬಾಬುನ ಲೆಕ್ಕ ಶಾಪಿಂಗ್ ತೂಕ ದಾದ ಮತ್ತು ಗೆತ್ತು ಕೊರ್ಪೇರು ಬಂದು ಅಲ್ಲೇ ಒಂದು ಲೇಡೀಸ್ ಸೆಕ್ಷನ್ ಸ್ವಲ್ಪ ತೋಲಿ ಒಂದು ಡ್ರೆಸ್ ಮತ್ತು 200 ಡ್ರೆಸ್ ಫುಲ್ ಅಂಚೆನೆ ಒಂದು ಪೀಸ್ ಒಂದು 200-400 ರೂಪೀಸ್ದ ಮಸ್ತ್ ಎಡ್ಡೆಡ್ಡೆ ಕಲೆಕ್ಷನ್ ಉಂಡು. ನಮ್ಮ ದಾದಾಪನ ಪನ್ನಗ ಮಧ್ಯೆ ಇಡೇ ಇಟ್ಟು ಉಪ್ಪುಂಡು ನಮಕ್ ಮಸ್ತ್ ಟೈಮ್ ಗೆತ್ತೊಂದು ನಾಡ್ರೆಗ್ ಪಕ್ಕ ತಿಕ್ಕುಜಿ ಪನ್ನಗ ಮಸ್ತ್ ವೆರೈಟಿ ಉಂಡತೆ. ಗೀತು ಸೀರಿಯಸ್ ವಿಡಿಯೋ ಶೂಟ್ ಮಾಡ್ತೊಂದಿಲ್ಲ ಇಂಕೆ ಹೊತ್ತಿಜ್ಜಿ ಒಂದು ಪೂರ 200ದ ಒಂದು 200-400 ರೂಪೀಸ್ದ ಫುಲ್ ಸ್ವಲ್ಪ ಎಡ್ಮದಿರಮ್ದೆಲ್ಲ ಉಂಡು. ಅಂಚೆನೆ ಒಂದು 200 ಫುಲ್ ಇಲ್ಲ ಮೇರೆ ಗರ್ಲ್ ಫ್ರೆಂಡ್ ಗೆತ್ತೊಂದಿಲ್ಲ ಡ್ರೆಸ್ ಬಾರಿ ಲೈಕ್ ಉಂಡು ಗೆತ್ತೊಂದೆ ಮೇರ್ ಫುಲ್ ಟೆನ್ಷನ್ ಆತೇರು ಎಂಕಲ್ನ ಶಾಪಿಂಗ್ ತೂದು ಸಾಕಣ ಅಂದು ಅಂಚಿನ ಒಂದು ಲೇಡೀಸ್ನ ಜೀನ್ಸ್ ಒಂದು ತೂವಲ್ ಮುಟ್ಟು ಏತು ವೆರೈಟಿ ಉಂಡು. ನೆಕ್ ಖಾಲಿ 150 ರೂಪಾಯಿ ನಮಕ್ ಮಸ್ತ್ ಟೈಪ್ ಇಡ್ಲದಿಕ್ಕು ನಂಚೆ ವೈಡ್ ಪ್ಯಾಂಟ್ ಅವಡು ಪೆನ್ಸಿಲ್ ಕಟ್ಟೆ ಫುಲ್ ಉಂಡು. ಒಂದು ನೆಕ್ ಆಫರ್ ಇದು ಒಂದು 200-400 ರೂಪಾಯಿ ನಿಂತದ. ಅಂಚೆನೆ ಇಂಚಿಡ್ದು ಲೆಗ್ಗಿನ್ಸ್ಲ ಉಂಡು. ಅಂಚೆನೆ ಒಂದು ಬೆಲ್ಟ್ 100 ರೂಪಾಯಿದ ಬೆಲ್ಟ್ ಎಡ್ಡೆ ಉಂಡು ಗಟ್ಟಿ ಉಂಡು ಬೆಲ್ಟ್. ಅಂಚೆನೆ ಒಂದು ಬಾಯ್ಸ್ ಸೆಕ್ಷನ್ ಮುಲ್ಪ ಬಾಯ್ಸ್ನ ಟೀ ಶರ್ಟ್ ತಗೋಲಿ ಮುನ್ನ ಖಾಲಿ 200 ರೂಪಾಯಿದ ಟೀ ಶರ್ಟ್ ಹಾಕಲ್ಲ ಎಡ್ಡೆ ಕ್ವಾಲಿಟಿ ಉಂಡು. ಕುಂಟು ಪೂರ ಎಡ್ಡೆ ಉಂಡು. ಅಂಚಿದ್ದು ಶರ್ಟ್ ಉಂಡು. ಕಲರ್ಸ್ಗಳು ಕಲರ್ ಬೋರ್ಡ್ ಆ ಕಲರ್ದ ಉಂಡು. ಅಂಚನೆ ಮುಲ್ಪ ಒಳ್ಳೆ ಉಂಟು. ಫುಲ್ ಕಲರ್
ಅಂಚನೆ ಮುಲ್ಪ ಕ್ಯಾಪ್ ಸೆಕ್ಷನ್ ಉಂಡು. ಮತ್ತು ದುಂಬು ಫಿಲ್ಮ್ಡ್ ದುಂಬುದ ಆ್ಯಕ್ಟರ್ನಕುಲು ಮತ್ತು ಪಾಡ್ಮಿಟ್ಟರು ಅಂಚಿನ ಕ್ಯಾಪ್ ಇಡ್ಲ ತುಲೆ ಕೆಲವು ಕಲರ್ ತುಲೆ ಒಂಜಿ ಕಲರ್ ಎತ್ತುತ್ತದೆ. ಒಂದು ಬಾಬುನಕಲ್ನ ಮುಲ್ಪ ತುಲೆ ಕಿಂಜ ಕಿಂಜ ಪಿಟ್ಟಿ ಬಾಬುನಕಲ್ನ ಎತ್ತೆ ಚೂಕ್ ಚೂಕದ ಅಂಗಿ ಉಂಡು. ತೂನಗ ಮಸ್ತ್ ಖುಷಿ ಆಪುಂಡು ಡ್ರೆಸ್ ಪೂರ ತೂನಗ ಜೋಕುಲ್ನ ಅಂಗಿ ತೂಪಿನೇ ಒಂಜಿ ಮಲ್ಲ ಖುಷಿ. ಒಂದೊಂಜಿ ಮಸ್ತ್ ಕ್ಯೂಟ್ ಇತ್ತನ್ ಡ್ರೆಸ್. ನನ್ನ ಬಾಬುನ ಸೈಜ್ ಇತ್ತು ಜೈಂಟ್. ಇಂದಕನ ಬಾಬುನಕಲ್ನ ಟೀ ಶರ್ಟ್ ಬೊಕ್ಕ ಚಡ್ಡಿದ ಫುಲ್ ಸೆಟ್. ಅಂಚನೆ ಫ್ರಾಕ್ಲ ಉಂಡು, ಜೀನ್ಸ್ ಇಡ್ಲ ಫ್ರಾಕ್ ಉಂಡು. ಅಂಚನೆ ಮಸ್ತ್ ಎಂಕಿಷ್ಟ ಮೊಕಲ್ನ ಒಂದು ಸೆಕ್ಷನ್ ಸ್ಕರ್ಟ್ ಇರ್ತುಲಿ ಒಂಜಿ ಕಲರ್ ಪೂರ ಎತ್ತು ಲಾಯ್ಕೊಂಡು ಸ್ಕರ್ಟ್ದ ಅವಳನ್ನು 200 ರೂಪಾಯಿಗೆ ಫುಲ್. ಒಂದು ಫುಲ್ ಬಾಬನಕಲ್ನ ಚಪ್ಪಲ್ದ ಸೆಕ್ಷನ್. ಬಾಬನಕಲ್ ಪಂಡ ಒಂಜಿ 3 ಇಯರ್ದ ಬೊಕ್ಕದ ಜೋಕುಲ್ನ 2-3 ಇಯರ್ದ ಜೋಕುಲ್ನ ಅಂಚನೆ ಮೊಕುಲು ಫುಲ್ಲು ನಾಡೊಂದುಲ್ಲೇರು ಮುಲ್ಪ ಬಾಬಾಗ ಕ್ರಾಪ್ಸ್ ಅಲ್ನ ಸೈಜ್ ಏಪಲ ತಿಕ್ಕುನೆ ಇಜ್ಜಿ. ಅಂಚ ಅದು ಒಂಜಿ ರಡ್ಡ್ ಗೆತ್ತೊಂದು ಗಂದಿತ್ತೀನಿ ಅಂಡ ತಿಕ್ಕುಜಿ ಒಂಜೆ ತಿಕ್ಕಿನಿ ಪಿಂಕ್ ಕಲರ್ದ. ಅಂಚ ಫುಲ್ಲು ನಾಡು ನೈಟ್ ಬಿಸಿ ಇಲ್ಲೇರು ಹಾಕುಲು. ಮೊನ್ನ ಒಂಜೇ ಕೆಲಸ ಹೊರಗೆ ಅಲ್ಲಿಡ್ ಕುಲ್ಲುನು ಹೊರಲಕ್ಕುನು ಅವ್ವೇ ಬಲ್ತೊಂದೇ ಪೋಲ್ ಇಡೀ ದಿನ ಅಲೆ ನಾಡು ನನ್ನೇ ಒಂಜಿ ಕೆಲಸ ಆಪುಂಡು ಅಂಗಿ ಚಪ್ಪಲ್ ನಾಡು ನೀಡ್ದು. ಅಂಚೆನೆ ಒಂದು ಕಿಂಜ ಬಾಬನಕಲ್ನ ಚಪ್ಪಲ್ ಶೂ ಪೂರ 200 ರೂಪಾಯಿ ನೆಕ್ ಪೂರ. ಒಂದು ಫುಲ್ ಗರ್ಲ್ಸ್ ಬೊಕ್ಕ ಬಾಯ್ಸ್ ಬಾಬನಕಲ್ನ ಒಟ್ಟಿಗೆ ದೀತೇರು ಚಪ್ಪಲ್. ಫುಲ್ ಎತ್ತೆತ್ತು ಕ್ಯೂಟ್ ಉಂಡು. ಅಂಚೆನೆ ಒಂದು ಚೂರು ಮಲ್ಲ ಜೋಕುಲ್ನ ಒಂದು ಲೇಡೀಸ್ನಕಲ್ನ ಶೂ ಪೂರ ಒಂದು ಪೂರ 200 ಹಿಡ್ದು 400 ರೂಪೀಸ್ದ ಫುಲ್ ಐದು ಜಾಸ್ತಿ ಇಪ್ಪಜಿ. ಒಂದು ಲಂಚೆನೆ 200ದ ಪೂರ. ಒಂದು ಕೂಡ ಬಾಬನಕಲ್ನೇ ಮಿಡ್ಲು ಉಡುಪುಂಡು ಒಟ್ಟಿಗೆ ಪೂಜೆ ಪೂರ. ಇಂಚ ತೂವಲಿ ಒಂದು ಚೂರು ಮಲ್ಲ ಒಂಜಿ 5-7 ವರ್ಷದ ಜೋಕುಲ್ನ 200ದ ಪೂರ ಒಂದುಲ ಪೂರ 200ದನೆ. ಒಂದು ವೈಟ್ ಶೂ ಅಂಚನೆ ಬ್ಲ್ಯಾಕ್ಲ ಉಂಡು 200 ಹಿಡ್ದು 400 ರೂಪೀಸ್ದ. ಒಂದು ಸ್ಪೋರ್ಟ್ಸ್ದ ಶೂ ಬಾಯ್ಸ್ನಕಲ್ನ. ಒಂದುಲ ಪೂರ 200 ಹಿಡ್ದು 400ದ ಉಲ್ಲ ಇದ್ದಾನೆ ಫುಲ್. ಯೆಲ್ಲೋ ರೆಡ್ ಬ್ಲ್ಯಾಕ್ ಹೂ ಕಲರ್ ಬೂಡ ಪೂರ ಕಲರ್ದೆಲ್ಲ ಶೂ ಪೂರ ಉಂಡು. ಅಂಚ ಮೇರೊಂಜಿ ಇಡೀ ತಿರ್ಗೊಂದು ಇಪ್ಪುವೆರು ಒಲ್ಪ ಪೊಂಡಲು ಇಪ್ಪುವೆರು. ಅಂಚೆನೆ ಒಂದು ಫಾರ್ಮಲ್ಸ್ದ ಫುಲ್ ಬಾಯ್ಸ್ನಕಲ್ನ 200 ಹಿಡ್ದು 400 ರೂಪೀಸ್ದ ಫುಲ್ ಸೆಕ್ಷನ್ ಫಾರ್ಮಲ್ದ. ಅಂಚೆನೆ ಇಂಚಿರ್ದು ಫಾರ್ಮಲ್ ಚಪ್ಪಲ್ಲ ತೂವೊಲಿ 200 ಹಿಡ್ದು 400 ರೂಪೀಸ್ದ. ವೈಟ್ ಶೂ ಕೂಡ ಇಂಚೆನೆ ಒಂದು ಬ್ಯಾಗ್ ಪೂರ ಎತ್ತೈತೆ ಲಾಯ್ಕ್ದ ಬ್ಯಾಗ್ ಉಂಡು. ಒಂಜಿ ಪೊನ್ನುಲೆ ಒಂಜಿ ಬ್ಯಾಗ್ ಚಪ್ಪಲ್ ಶೂ ಡ್ರೆಸ್ ಒಂದು ಪೂರ ಏತಿತ್ತಂಡೆಲ್ಲ ಯಾವುಜಿ ಅಂಚ ಮೂಲು ಒಂದೊಂಜಿ ತೂನಗ ಪೂರ ಗೆತೊಂಗಂದಾಪುಂಡು. ಅಂಚ ಉಂಡು ಒಂದೊಂಜಿ ಕಲೆಕ್ಷನ್ ಪೂರ ಇಲ್ಲ 200 ಹಿಡ್ದು 400ದ 200 ಹಿಡ್ದು ಕಮ್ಮಿದೆಲ್ಲ ಉಂಡು.
ಮಸ್ತ್ ವೆರೈಟಿ ಉಂಡು ಕಲರ್ಸ್ಲ ತೂವೊಲಿ ಎಡ್ಡೆಡ್ಡೆ ಕಲರ್ಲ ಉಂಡು ಅಂಚನೆ ಒಂದು ಲೇಡೀಸ್ ಪರ್ಸ್ದ ಕೌಂಟರ್ ಮೂಲ ತೂವೊಲಿ ಫುಲ್ ಕಲರ್ ಕಲರ್ ಅದು ಮಸ್ತ್ ಎಡ್ಡೆಡ್ಡೆ ಉಂಡು ಕಲೆಕ್ಷನ್ ಫುಲ್ ಅಂಚನೆ ಶಾಪಿಂಗ್ ಉಂಡು ಇತ್ತೆಂಕುಲು ಹೋಟೆಲ್ಗೆ ಬೈದ शाबाश बेटा बहुत बड़ी మీరు ఆరెంజ్ తినిపినట్టు బిజీ లేరు ಅಂಚನೆ ಒಂದು ಎನ್ನ ಫೇವ್ರೇಟ್ ಪಿಜ್ಜಾ ಒಂದು ಚಿಕ್ಕಂಡ ಯಾವ ಬೆತ್ತದಲ್ಲ ಕೊಡ್ತಿ ಅಂಚನೆ ಒಂದು ಶವರ್ಮ ಸಲಾಡ್ ಒಂದು ಚಿಕನ್ ಚಾರ್ಕೋಲ್ ಅಲ್ಲಿಗೆ ಸ್ಪ್ರೈಟ್ ಒಂಜಿ ಕಂತಿನ ಗೊತ್ತಾಂಡ ಬೊಕ್ಕ ಗಡಿ ಗಡಿ ಬಾಜಿಲ ಒಂದು ಇಪ್ಪುಂಡು ಒಂದೊಂಜಿ ಪೊಸತ್ತು ಚಾರ್ ಗೆತ್ತೊನಿ ಹಿಡ್ದು ಬೊಕ್ಕ ಅವೇ ಐಟೆ ಕುಲ್ಲು ಓಡು ರೋಡ್ ಸೈಡ್ ಪೂರ ಐಟೆ ಕುಲ್ಲು ನಾನು ಇಲ್ಲಡ್ ಪೋತು ಓಡು ಎತ್ತು ಕುಲ್ಲು ಓಲ್ ಬಂದು ಗುಡ್ ನ್ಯೂಸ್ ದಾಲ ಇಜ್ಜಿ ಅವೇ ಇಲ್ಲದ ಪುಚ್ಚೆ ಕಿನ್ನಿದಿತ್ತುಂಡು ಅವೇ ಮಲ್ಲ ಗುಡ್ ನ್ಯೂಸ್ ವೀಡಿಯೋಸ್ ತುವಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಅಂಚೆನೆ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ವಿಡಿಯೋನು ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಥ್ಯಾಂಕ್ ಯು